ಕಲ್ಕೊಚ್ಚಿ ಮಾರೆ ಓ. ಮೆಲ್ಲ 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 ಮೆಲ್ಲ. ಸೊ ಎನ್ ಟಿ ಆರ್ ಗಾರ್ಡನ್ the ಕುಡೊಂಜಿ ಪ್ಲೇಸ್ ಬರೋಂದಿಲ್ಲ. ಒಂಜಿ ಕುಡೊಂಜಿ ಪ್ರಾಬ್ಲಮ್ ದಾದ ಉಂಡ, ಎಂಕ್ಲೆಗ್ ಗೋಪುರ ಎಲ್ಲ ಮಂತುಜೆರ್. ಮೊಬೈಲ್ ಕೊನೊಲಿಗೆ, ಬಟ್ ಗೋಪುರ ಕೊನ ಅರೆಜ್ಜಿ. ಸ್ವಲ್ಪ ಚೆಕ್ಕಿಂಗ್ ದಲ್ಪ ಉಂತಾಯಿ ವಾಲಾಜಿಕಂದು ಎಂಕ್ ನನಲಾಡ್ತಾ ಒಂದಿಜ್ಜಿ ತಾಯಿಗಂದು. ತಾಯಿ ಪಂಡ ಮೊಬೈಲ್ ವೀಡಿಯೋಸ್ ಆಪುಂಡು. ಐಟ್ ಗೋಪುರದಲ್ಲ ಬರೀ ವೀಡಿಯೋ ಮಾತ್ರ ಆಪುಂಡು. ಐಟ್ ಬೇತೆ ದಾದ ಕಮ್ಯುನಿಕೇಟ್ ಮನ್ಪರ್ಲ ಆಪುಜಿ. ಸೊ ದಾಯಿಗಂದು ಎಂಕ್ ಅವಿನ ಅರ್ಥ ಒಂದಿಜ್ಜಿ. ಸೊ ವಾಪಸ್ ಕಾರ್ಡ್ ಬೋದು ಬತ್ತ ಮೊಬೈಲ್ ಬ್ಲಾಕ್ ಮಂತೊಂದುಲ್ಲ. ಸೊ ಇತ್ತೆ ಎನ್ ಟಿ ಆರ್ ಗಾರ್ಡನ್ the ಕುಡೊಂಜಿ ಪ್ಲೇಸ್ ಬತ್ತ. ಇದು ತೋಲಿ ಎನ್ನ ಪಿರಾವಡ ಒಂಜಿ ಫೌಂಟೇನ್ ಉಂಡು ಶೋಕುದ. ಟಿಕೆಟ್ ಒರಿಯಾಗ 20 ರೂಪಾಯಿ ಮುಲ್ಪ. ಆ ಸ್ಮಾರಕದಲ್ಪ ದಾಲ ದೆತ್ತೊಂದುಜೆರ್ ಆ್ಯಕ್ಚುಲಿ, ಎನ್ ಟಿ ಆರ್ ಸ್ಮಾರಕದಲ್ಪ. ಸೊ ಅವು ಎಕ್ಸಾಕ್ಟ್ಲಿ ಸ್ಮಾರಕ ಅವು, ಎನ್ ಟಿ ಆರ್ ಸ್ಮಾರಕ ಅವು. ಸೊ ಒಂದು ನಮಕ್ ಮುಲ್ಪ ಇತ್ತೆ ಗಾರ್ಡನ್ ತೂವರಟ್ಟಂಡ 20 ರೂಪಾಯಿ ದೆತ್ತೊಂಡು, ಪರ್ ಹೆಡ್ 20 ರೂಪಾಯಿ. ಬ್ಯಾಕ್ಡ್, ಸೊ ನನ್ನ ಬ್ಯಾಕ್ಡ್ ಡಾಕ್ಟರ್ ಬಿ ಆರ್ ಅಂಬೇಡ್ಕರ್ನ ಒಂಜಿ ಸ್ಟ್ಯಾಚು ಉಂಡು. ಒಂದು ಎಂಕ್ಲೆಗ್ ಟೋಟಲ್ ಹೈದರಾಬಾದ್ ಪೋನಾಗ ಸ್ಟ್ಯಾಚು ತೂವರ ತಿಕ್ಕಂಡು. ಆ್ಯಕ್ಚುಲಿ ನಮಕ್ ಮುಲ್ಪ ಸರೌಂಡಿಂಗ್ಸ್ ಎಂಕಲ್ ತಿರ್ಕೊನಾಗ ಈ ಸ್ಟ್ಯಾಚು ಶೋಕ್ ತೋಜುಂಡು. ಸೊ ಗಾರ್ಡನ್ ಉಲ ಎಂಟ್ರಿ ಒಂದುಲ್ಲ. ಮುಲ್ಪ ಟ್ರೈನ್ the ಉಂಡು. ಅವು ಟ್ರೈನ್ ಗೌರ್ಮೆಂಟ್ ಬ್ಯಾನ್ ಮಲ್ದನಿಗೆ. ಸೊ ರೀಸನ್ ದಾದಂದು ಕೆಂಡೆ. ಅಜ್ಜೆರ್ ಮನೆ ಮನೆ ತೀಯರನ್ನ ದಾಯಂದು ಗೊತ್ತಿಜ್ಜಿ. ದನಾಲ ಅಪಡಾತಂಡು. ಪಿರಾಡು ಫೌಂಟೇನ್ ತುಲಿ ಆ್ಯಕ್ಚುಲಿ. ಸೊ ಇಟ್ಟು ಫಾಗ್ ಬರೋದು. ಬರೋದು. ಸೊ ಲಾಯ್ಡ್ ಜೋಕ್ಲೆ ಗೊಬ್ಬರ ಅಲ್ಪ ಒಂಜಿ ಉಂಡು 3D ಸಿನಿಮಾಗೆ. ಸೊ ನೆತ್ತ ಉಲಾಯ್ಡ್ಲ ತೂವಲಿ ನಿಕ್ಲೆಗ್. ಸೊ ಕೆಫೆ ಉಂಡು, ಚಾ ಕೊರಡ. ಸೊ ಅಲ್ಪಲ ಫೌಂಟೇನ್ ಉಂಡು ಅಂಚೆ ಸೈಡ್ ಪಿರೋಡ್ದು. ಸೊ ಪೋಯಿ ಒಂಜೊಂಜೆ ಎಕ್ಸ್ಪ್ಲೋರ್ ಮನ್ಪುಕ. ಪಿರಾಡುತ್ತುಲ್ಲೆ ಸ್ಟ್ಯಾಚು ತೋಜೊಂದುಂಡ. ಬಾಬಾ ಸಾಹೇಬ್ ಅಂಬೇಡ್ಕರ್, ಬಿ ಆರ್ ಅಂಬೇಡ್ಕರ್ನ ಸ್ಟ್ಯಾಚು. ಹಾಂಟೆಡ್ ಹೌಸ್ అయిపోతుందిಲ್ಲ. ಕಾಮಿಡಿ ಏನು? ಚುಚ್ಚ. ಇದು ಸತ್ಯ ನಿಘಂಟು ದಾದಲ್ಲುಂಡು. ಒಬ್ಬ ಕಾರು ವೈಬ್ರೇಟ್ ಆಗುದು. ಮೆಲ್ಲ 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 ಮೆಲ್ಲ. ಉಳ್ಕಡ, ಕಾರ್ ಉಳ್ಕಡ. ಕಲ್ಕೊಚ್ಚಿ ಮಾರೆ ಓ. ಕುಡ. ಕೂಡ ಒಂಜಿ 3D ದೈಕ್ ಬಂದಲ್ಲ. ಹಾಂಟೆಡ್ ಹೌಸ್ ಆಂಡ್. ಓಕೆ, ಎಡ್ಡೆತ್ತಲು ಎಂಕು ನಿಕಲ್ ಕಲ್ಪನಾಗ ಎಂಕು ಬಡಿ ಯಾವ್ದು. ಡೋರ್ ಬಾಡು, ಡೋರ್ ಬಾಡು. ಸೊ ಒಂದು ಅಂಡರ್ ವಾಟರ್ ವರ್ಲ್ಡ್ಗೆ ದಾದ ತುಕ್ಕ. ಇಂಚು ನೋಡು. ಅಂದ್ಯ ಫುಲ್ ತಿರ್ಗಿಲಕ್ಕ ಫೀಲ್ ಆವೊಂದುಂಡು. ಅಯ್ಯೋ ದಾಯ್ತ ಮಾರ್ರೆ, ಸೀರಿಯಸ್ ಮರ್ಲು ಬಂಡ ಮರ್ಲ ದಾಲಿ ಜಾಂಡ ಒಂಜಿ ದಾದನ ಒಂಜಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್. ಅಂಡರ್ ವಾಟರ್ ತ್ರಿಲೇನಿಯ ಮುಂದೊಂಜಿ ಎಕ್ಸ್ಪೀರಿಯನ್ಸ್ ಮಂತ. ಆ್ಯಕ್ಚುಲಿ ಒಂಜಿ ಪಾತ್ ಉಂಡು, ಐಟ್ ಫುಲ್ ಒಂಜಿ ಲೈಟ್ ಲೆಕ್ಕ ತಿರ್ಗೊಂದಿಪ್ಪುಂಡು. ಎಂಕ್ಲೆ ಫಸ್ಟ್ ಗೊತ್ತಾಜಿ, ಬಟ್ ಅವು ಮಿಡ್ಲಕ್ಕೆ ಪೋದಾನಗ ಫುಲ್ ನಮ್ಮ ಒಂಜಿ ಸೈಡ್ಗೆ ಮಾಲ್ ಲೆಕ್ಕ ಬೆಂಡಾಯಿ ಲೆಕ್ಕ ಆಪುಂಡು. ಅವು ಆಟೋಮೆಟಿಕ್ ದಾ ಪಂಡ ನಮ್ಮ ಅಂಚ ಫೀಲ್ ಮನ್ಪು ನಾವು. ಸೊ ಆ್ಯಕ್ಚುಲಿ ಅದು ಬೆಂಡ ಒಂದಿಪ್ಪುಜಿ.